ಅದನ್ನ ಧ್ಯಾನದಲ್ಲಿ ನನ್ನ ದೊರಕು ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ಲಾಗ್ಸ್. ನಮಸ್ಕಾರ ಮಾತಿರಗ್ಲ ನಮ್ಮಿತ್ತು ಒಲ್ಪಲ್ಲ ಪನ್ನಾಗ ಚೆಲಾರ್ಡು ಮಿತ್ತೂರು ಪೋಂದುಲೆ ಬ್ರಿಡ್ಜ್ ಒಂದು ನೆತ್ತ ಹೋಯ್ತಾ ಚೆಲಾರದ ರೈಲ್ವೇದ ಒಂಚೂರು ತುಳಿ ಬಾರಿ ಪೊರ್ಲುದ ಸುದೆ ಒಂಜಿ ದೋಣಿದಾರುಲ್ಲೇರು ಅರಿಜ್ಜೇರು ದೋಣಿ ಉಂಡು ಆರ್ಪುಂಡ ಓ ಆಟೋ ಡ್ರೈವರ್ ಏನ್ ಪೋಡ್ ಹಾಪುಂಡು ನಾನು ಹೆಂಗೆ ಕೊಂಚೂರು ಅರೆ ಸಾದಿ ಹೊಡೆದು ಕೊಡ್ಪೇನು ಎಡ್ಡೆ ಟೈಮಿಂಗ್ ಸ್ಯಾನ್ ಬೈದಿನ ದೇ ಟ್ರೈನ್ ಬರ್ತಾನೆ. ವಾವ್ ನೈಸ್ ಆಯ್ತು ಸಂಕದಲ್ಪ ಕುಲೋದಿಂದು ಲಂಚದ ಆಡು ಬಾರಿ ಕುದ್ಯದ ಟ್ರೈನ್ ಮಲ್ದೇರು ಬಕ್ಕ ವಿಷಯದ ಬನ್ನಾಗ ಇಂದೇ ಮುಲ್ಪ ರಡ್ಡು ಗಾಡಿ ಬಾರಿ ಕುಂತದ್ದು ಅಲ್ಪ ಪಾತೆರು ಒಂಜಿ ರಿಕ್ಷಾದಾರು ಅರ್ ಗುರ್ತದಾರು ಅರ್ ದಾಲ್ ನೆರ್ಜಿರು ಪಣ್ಣೇರು ಪಾಸ್ ಆವಕ್ಕೇನೇರು ಪಾಸ್ ಆವಣ್ಣೆ ಪಿರೋಡ್ ಗ್ಯಾಸ್ದ ಗಾಡಿ ಇತ್ತು ಗ್ಯಾಸ್ದ ಬಣ್ಣ ಗ್ಯಾಸ್ ಗೋನಪಿನ ಅರ್ಲಕ್ಕೇನೇರು ಪಾಸ್ ಆವ ಬಂಡೆ ಇತ್ತೆ ಒಂದು ಶೂಟಿಂಗ್ ದಡಿ ಬಿದ್ದಾಡಿ ನಿಂದೆ ಒಂದು ಚೆಲಾರ್ ಪದವು ಕರಿತೋಟ ಕಂಡಿಗೆ ಮುಲ್ಪ ಏರು ಮಾತ ನಮ್ಮ ಯೂಟ್ಯೂಬ್ ಚಾನಲ್ ದೂರ ಮನ್ಪ್ಲೆ ಪಿದಾಡ್ಗ ಇಂದೆ ಒಂದೇ ರೋಡ್ ನಮಕ್ ದೂರ ಹೋಗ್ಬಂದು ತೂಕ ಬೈ ಓ ಸುಗ್ಗಿ ಕೈಯರೆ ಪೋಯಿ ಪರಬೈಲು ಕಂಡೋಗು ಕೊಯ್ಯರೆ ಪೋಯಿ ಯಾಸ್ ರೋಡು ನಮ್ಮ ಕಂಡಿಗೆ ಕಂಡಿಗೆ ಚೆಲಾರ್ ಪದ ಒಂದಿಲ್ಲ ಕ್ಷಮಿಸಿ ವೀಕ್ಷಕರೇ. ನಾನು ಇವತ್ತು ಕನ್ನಡ ಉಲೇ ಬತ್ತ ಅಂಚ ಹೆಲ್ಮೆಟ್ ಇಲ್ಲ ಇದು ಬತ್ತ ಖಂಡಿತ ಇತ್ತೆ ನಿಮ್ರೆಲ್ಲ ಒಂಜಿ ಕಮೆಂಟ್ ಮಾಡ್ದಿತ್ತೇರಿ ಹೆಲ್ಮೆಟ್ ಪಾಡೊಂದು ಬೋರ್ಡ್ ಖಂಡಿತ ಪಾಡುವೆ ಯಾನು ವಿಷಯವನ್ನು ನೆಟ್ಟೆ ಉಲೇ ಬತ್ತ ಅಂದು ಹೆಲ್ಮೆಟ್ ಅಲ್ಪ ಇಲ್ಲ ತೀದು ಬತ್ತೀನಿ ಉಲೈ ಬತ್ತ ಅಂದ ಒಂದು ಸ್ವಲ್ಪ ಹೆಲ್ಮೆಟ್ ಪಾಡೋಡು ನಮ್ಮ ನಟೆ ಚೂರು ಮೆಲ್ಲ ಫೋನ್ ಲೈಕೋಸ್ಕರ ಯಾರದು ಕಮೆಂಟ್ ಹಾಕೋರ್ತೆ ಕ್ಷಮಿಸಿ ನಮ್ಮನ್ನು. ಓ ಬಾರಿ ಶೋಕದ ಪ್ಲೇಸ್ ಮಿತ್ತುಲ ರೋಡು ತಿರ್ತುಲ ರೋಡು ಎಡ್ಡೆಂಡು ಅಂಚ ಅಡೆ ಫೋನುಲ್ಲ ರೀಚ್ ಆಗಿ ಬೊಕ್ಕ ಅಲ್ಪ ಏರ್ ಮತ್ತೆ ತಿಕ್ಕರು ಪಾತೆ ಪಗ ಎಸ್ ಬಲಿ ಬೈ ಅಂಚೆ ಜಪ್ಪು ಸರಿ ಜಪ್ಪು ಮರ್ಯಾದಿಂದ ಉಪ್ಪುನಾತ ಒಂಜಿ ಕೋರಿಡು ಅದು ನಾವು ತೆತ್ತೊಂಡ್ರೆ ಅಲ್ಲಿ ಹಾಂ ಅವ ಗೊತ್ತಾಂಡ ಒಂಜಿ ಕೋರಿ ಸರಿ ಜಪ್ಪುಡು ಅಂಚೂರು ಜಪ್ಪರಲ್ಲಿ ಒಂಜಿ 4 ಜನ ಉಪ್ಪುನಾಗ ಅಂದ್ರೆ ಆರೆಂತುಲ ಅಲ್ಲ ಅರ್ಧೂದಿತ್ತ ತಾದ ಪನ್ಪೇರು ಸರಿ ಜಪ್ಪುಡ ಒಂಜಿ ಅಂಚೆ ಜಪ್ಪುನ 4 ಜನ ಉಪ್ಪುನಾಗ ಅಡ ಪನ್ ಈ ಕುಲ್ಲೆ ಒಂಜಿ ಸರಿ ಜಪ್ಪರಲ್ಲಿ 4 ಜನ ಉಪ್ಪುನಾಗ ಅಂಚೆ ಜಪ್ಪರಲ್ಲಿ ಅಂದು ಹಾಂ ಕಾರ್ ಹಾಕುಮೆ ಬಾಬಾ ಕಾರ್ ಹಾಕುಮೆ ಕುಲ್ದು ಬನ್ನಿ ಲೈತೆ ಮಾಸ್ಟರ್ ವೈದ್ಯರು ಮೀಂದವನ ಮಾಸ್ಟರ್ ವೈದ್ಯರು ಕೇಂಡ ಆರ್ಪಣ್ಯ ಕೇಂಡ ಓ ಒಂದೊಂದೇ ಉಗ್ರೋಡು ಉಂಡಿಯ ಕೆಲವೇ ಹೊತ್ತಿನಲ್ಲಿ ಈಗ ಅಟ್ಯಾಕ್ ಮಾಡುವಂಥ ಸಾಧ್ಯತೆ ಅಂಚನೆ ಆಯ್ತು. ನಾನು ಪಿದಾಡ್ನಾಗ ಒಂಜಿ ಕಂಬಾಡು ಒಂಜಿ ಎಲ್ಲಿಯ ಬೋರ್ಡು ತೋಜಿಂಡು ದಾದ ಬನ್ನಾಗ ಅವೊಂಜಿ ಪುದರ್ ಈ ಊರಿಗೂ ನಮ್ಮ ತುಳುನಾಡ್ಗೊಂಜಿ ಬಾರಿ ಒಂಜಿ ಪೆರ್ಮೆ ದಯಪನ್ನಾಗ ನಮ್ಮ ಮಾತೆಲ್ಲರ ಪನ್ಪ ಆಯ್ತು ದಾದವರ ಅಂಚೆ ಬರೋಂದುಲ್ಲೆ ಅಗೋಲಿ ಮಂಜನಲಕ್ಕ ಅಂದು ತುಲೆ ಆರ್ನ ಒಂಜಿ ಬೋರ್ಡ್ ಒಂದು ಅಗೋಲಿ ಮಂಜನ ಮನೆ ಚೆಲಾರುಗುತ್ತು ಹಾಂ ಮುಲ್ಪನೆ ಉಪ್ಪುನ್ಗೆ ಏನು ಕೇಂದೆ ಪುದಾರು ಕೇಂದೆ ನಾವು ಮುಲ್ಪನೆ ಇಲ್ಲಿಂದ ಪಣ ನಿತ್ತೇರು ಗೊತ್ತಿಜೆ ಇಂಕ ಸ್ವಲ್ಪ ನಟೆಯಿಂದ ನಾನು ಮುಲ್ಪ ಸಾದಿದ್ದು ನಾಲ ಒಂದು ಕಂಬದಲ್ಪ ಒಂಜಿ ಬೋರ್ಡ್ದು ನಾವು ಖುಷಿ ಆಡು ಜೇಲ ನಡೀತಾರೆ ನನ್ನ ಮುಲ್ಪ ಒಂಜಿ ಕಮೆಂಟ್ ಮಾಡಲಿ ಆಯ್ತು ವಿಷಯ ಒಂಜಿ ಪನ್ಲೆ ನಮಕ್ ಸ್ವಲ್ಪ ಪ್ಲೇಸ್ ಹಾಪುನೊಂದು ಮುಲ್ಪನೆ ಚೆಲಾಡು ಸ್ವಲ್ಪ ಇಲ್ಲಿ ಉಪ್ಪುನೊಂದು ಬ್ರಿಡ್ಜ್ ಇಂಚು ಬೋಂಡೈತವೆ ಚೆಲ್ಲಾರು ಪೋಪಿನ ಅಂಚಿ ಮಧ್ಯಾಗ ಪೂರ ಬೋರೆ ಹಾಪುನಟೆ ಶೂಟಿಂಗ್ ಏನೋ ವಿಷಯದ ಬನ್ನಾಗ 2 ಕಾಸ್ಟ್ಯೂಮ್ ಇಲ್ಲಡೆ ಬಿಡ್ದು ಬತ್ತಿತ್ತೆ ಪಿರ ಬನ್ನಾಗ ಹಿಂಗೆ ತೋಜಿನೊಂದು ಬೋರ್ಡು ಅಂಚರಪ್ಪ ಅವರ ಅಂಚಿ ಒಂಜಿ ವೀಡಿಯೋ ತಿರ್ಗಾಗ ಅಂದಾಂಡು ಎಸ್ ಪಲ್ಲೆ ಪೋಯಿ ನಮ್ಮ ಕೂಡ ಶೂಟಿಂಗ್ ದಾಡಿ అయినాత ಬೇಗ ನಮ್ಮಂಜಿ ತುಳು ಪಿಕ್ಚರ್ದ ಶೂಟಿಂಗ್ ಒಂದುಂಡು ಚೆಲ್ಲಾರ್ಡ್ అయినాತ ಬೇಗ ರಿಲೀಸ್ ಆಪುಂಡು ಶೂಟಿಂಗ್ ಒಂದುಂಡು
ಪುದರ್ ಪನ್ಪ ಏನಾಯ್ತು ಬೇಗ ಪಿಕ್ಚರ್ದ ಈಗ ಸಪೋರ್ಟ್ ಮಾಡ್ತಿರಲ್ಲ ಇಪ್ಪಾಡು ಪೊಯ್ ₹200 ಅಂಗಿ ತೆಗೆಸ್ಕೊಂಡು 10 ಹಾಂ ಇಂಥ ಹೆಂಗಿದೆ ಶೂಟಿಂಗಿಗೆ 13 ಹಾಂ ಡೇ ಗೊತ್ತಂಡೆ ಇದನ್ನ ನಂಗೆ ಏರಿಯಾ ಪಾಡ್ ನಂಗೆ ಕಾಸ್ಟ್ಯೂಮ್ ಬರ್ತದೆ ತೋರ್ಸು ಮೋತಿ ಮಾಡು ಹಂಗಿದೆ ಬರ್ನ ಅದೇ 10 ಅಂಗಿ ಮುಂಜೆ ನಾಯಿನ ಮುಂಡು ಓಡೋ ಮೋಡ ಕವಿದ ವಾತಾವರಣ ಅದನ್ನ ಧ್ಯಾನಡುಲ್ಲಿ ചേട്ടാ ചേട്ടാ എന്തായി ಸ್ವಲ್ಪ ಡೈಲಿ ಡೈಲಿ ಬಲ್ಲೆ ಅಲ್ಲೇ ಒಂಜಿ ದುನ್ನದ ಬೇಲೆ ಅರ್ನ ದುನ್ನದ ಬೇಲೆ ನಮ್ಮ ಅದೇ ಇಲ್ಲಲ್ವಾ ಇರ್ ಬಲ ಬರೇನಾ ಅತ್ತಿ ಅಂದಿ ಇಡಲಿಗೆ ಅತ್ತಿ ನಮಕ್ ಅಲ್ಪೊಂಜಿ ಯಾರು ನಮಕ್ ಗುಂಡಿ ಗುಂಡಿ ಬೈದು ನೀರು ಏರಿ ಪಂಡದ ಪಂಡದ ಸಸ್ಯರಿ ಪಂಡದ ಕಂಡದಿಲ್ಲ ದಿನದಿರ್ತೀರಿ ಅವು ಒತ್ತು ಸಸ್ಯರು ಬಂದು ಬೇಕಿಲ್ಲ ಬೆಂಗಳೂರು ದೊರಗೆ ಸ್ತೀರಿ ಆರು ದೊರಕ್ಕೆ ಇರ್ತೀರಿ ನೀವು ದೊರಕ್ಕೆ ಸುಣ್ಣು ನೋಡು ಉಂಡು ಇಲ್ಲಡುಂಡು ವಿಷ್ಣುವರ್ಧನ್ ಅರುಳ್ಳೇರ ಆರು ವಿಷ್ಣುವರ್ಧನ್ ನನ್ನ ಅಂಚ ನಮ್ಮ ಅಕ್ಕಲು ಒಂಜಿ ಹೆಕ್ಟೇರ್ ನಾಲ್ಕು ಬಂದ ಹೆಕ್ಟೇರ್ ನಾಲ್ಕು ಐತೆ ರೆಸ್ಪೆಕ್ಟ್ ನಮ್ಮ ಏಪಲ್ ಒಂಜಿ ಮರ್ಯಾದೆ ಕೊಡೋ ಪಕ್ಕ ವಿಷ್ಣುವರ್ಧನ್ ನಾನು ಅಕ್ಕಲ ಪಿಕ್ಚರ್ ಉಡ್ಪುಣೆ ಇದ್ದು ಅದೇ ಉಡ್ಪುಣೆ ಇದ್ದು ಅದೇ ಪಕ್ಕ ಅಂದಿ ಯಾರನ್ನ ಎಡ್ಡೆ ಪುನೀತ್ ತೀರ್ಪು ಹಿಡಿದು ಪಕ್ಕ ಅದೇ ಅವು ಒಂಜಿ ಕನ್ನಡಕ್ಕೆ ಒಂಜಿ ಕಲೆನೇ ಬೋದು ಕರೆಕ್ಟ್ ಕರೆಕ್ಟ್ ಒಂದು ಸರ್ ಸತ್ಯ ಏನ ಬಾತೀರ ಅಲ್ಲೇ ಒಂದು ಸತ್ಯ ಬಾತೀರ ಅದು ಬನ್ನಿ ಕಲೆನೇ ಬೋದು ಅಂದು ಸುಮಾರು ಅಪ್ಪೂರ ಒಪ್ಪಡೆ ಅದೇ ಹಂಗೆ ಅವು ಭಾರಿ ಗೊತ್ತು ಇವ್ರು ನೋಡಿದ್ದೀರಾ ಅವ್ರನ್ನ ನೋಡಿದ್ದೀರಾ ಇಲ್ಲ ಊರೆಲ್ಲ ತೂತೀನಿ ಬರ್ತಿರ್ತೀರತ್ತೆ ಕೊಡ್ಲಿ ಅಂದಂದು ಬಸ ಕಮ್ಮ ಪೂರ ಮಾಡ್ತೀನಿ ಓ ಕಮ್ಮ ಇರ್ತಾರ ಅದಾಗ ಬೋದಾರ ಬರ ಹಾಂ ಸರಿ ಸರಿ ಬರ ಯೋಗ ಬೋರ್ಡು ಒರಿಪುಣೆ ಒರಿಪೋಡು ಇದು ನನ್ನ ದೊರಪೋಡು ನಮ್ಮ ಚೆಲ್ಲಾರ ಪ್ಲೇಸ್ದೆ ಪೂರ ತೋಜೆ ಬೊಕ್ಕ ಅವತ್ತಂದು ನಮ್ಮ ಶೂಟಿಂಗ್ ಅಲ್ಲಿ ಒಂಜಿ ಎಡ್ಡೆ ಪರ್ಸನ್ ತೆಗೆದಿತ್ತೀರಿ ಪಾತಿರ್ರೆ ಅಂಚ ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕ ಬಾಯ್ ಮಾತಾರಿಗ್ಲಾ